ಸೊಲು ಮೇಲೆ ಮಾಡ್ತಿರೀಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಯಾ ಅಂಕುಲಿ ಮೂಲ್ತಲೆ ಮಕ್ಕಳು ಕುಕ್ಕು ವಿಚಾರ ಪೋತೇರು. ಯಾ ನಿತ್ಯ ನೀನು ಕುಕ್ಕದ ರೆಸಿಪಿ ಒಂಜಿ ಮಲ್ತು ಪಾಡೋಡು ಮಲ್ಪೆ ಎಂಚ ಮಲ್ಪೆ ಬಂದು ತೂಲೆ ಇದು ಕುಕ್ಕು ತಿಕ್ಕು ಪೆಜ್ಜಾರ ಪೋತಲ ನಿಜ್ಜಿ ಮಿನಿ ಬೂರ್ದು ಮಲ್ಲ ಮಲ್ಲ ಉಂಡಲ್ಲ ಕುಕ್ಕುದ ಟೈಮುಡು ಕುಕ್ಕುಡು ಸುಮಾರು ವೆರೈಟಿಡು ಮಲ್ತು ತಿನ್ನರಾಪುಂಡು ಅಡಿಗೆ ಕಜಿಪ್ಪು ಮಲ್ತದು ಪೂರ ತಿನ್ನರಾಪುಂಡು ಅವು ಇಪ್ಪುನಾಗ ನಮ್ಮ ಮಲ್ತು ತಿನ್ನೋಡು. ಕುಕ್ಕು ಉಪ್ಪು ಮುಂಚಿ ಮಲ್ತಂದಿಲ್ಲ ಉಪ್ಪು ಮುಂಚಿ ಮಲ್ಪೇರ ತೈಕ್ 4 ಕುಕ್ಕುದು ತಂದೆ ಬೊಕ್ಕೊಂಜಿ ಮೂಜಿ ಮುಂಚಿದ ತಂದೆ ಕಾರೆಜ್ಜಿ ಅಂಚ ರಡ್ಡು ಪಾಡ್ಗ ಬೊಕ್ಕ ಬೋಡನ ಬೊಕ್ಕೊಂಜಿ ಪಾಡೋಲಿ ಕೊಂತ ಉಪ್ಪುದು ತಂದೆ ಇತ್ತೆ ಫಸ್ಟ್ಗೆ ಕುಕ್ಕುದ ಚೋಲಿ ದೆತ್ತ ನೋಡು ಚೋಲಿ ದೆತ್ತದು ಐಟ್ ಚೋಲಿಡು ಪಲ್ಪು ಇಪ್ಪುಂಡತ್ತ ಅವೇನು ದೆತ್ತ ನೋಡು ಫಸ್ಟ್ ಮತ್ತು ತೋಪುಗು ಕುಕ್ಕು ಒಂಚ ಓಪನ್ ಮಲ್ತದು ನಮಕ್ ಚೋಲಿ ಬುಡ್ಚಿ ಇಂಚ ಅಕ್ಕಿ ಹುಚ್ಚಿದ ದೆತ್ತಂದು ಐತ ಪಲ್ಪು ಬರ್ಕೊಂಡು ತಿನ್ನರಲ್ಲ ಲಾಯ್ಕ ಅಂಚನೆ ಇನ್ನೆಲ್ಲ ಬಾಕಿದ ಕುಕ್ಕೆಲ್ಲ ಮಲ್ತೊನ್ಗ ಚೋಲಿ ದೆತ್ತೇನತ್ತ ಚೋಲಿನ ಸಪಡ ದಿಯೆ ಐನಿಂಚ ಮಲ್ತದು ಕಟ್ಟಿ ಪಲ್ಪ್ ಉಪ್ಪು ದೆತ್ತೆ ನಾನು ಒಂದೇನೆಲ್ಲ ಚೂರಿಂಚ ಕಿವುಚ್ಚೋಡು ತುಪ್ಪು ಪಾಡ್ಗ ಚೂರು ಪಾಡ್ಗ ಪುಲಿ ಉಂಡತ್ತ ಚೂರು ಮುಂಚಿನ ಯಾನು ಒಂದಿಟ್ಟು ಗೆಂಡಾಡು ಕಾಯದ ಚೂರೇನು ದಿಕ್ಕೆ ಮಾತ್ರ ನೆಟ್ಟೊಟ್ಟಿಗೆ ಮುಂಚೆ ತೊಟ್ಟಿಗೆ ಮಿಕ್ಸ್ ಮಾಡ್ತಂಡ ಕುಕ್ಕುದ ಉಪ್ಪು ಒಂಚಿ ರೆಡಿ ಆಂಡತ್ತ ನೆತ್ತೆ ದೊಡು ವಾ ಕೋರಿಲ ಬುಡ್ಚಿ ವಾ ಮೀನುಲ ಬುಡ್ಚಿ ಇಂಚೆ ಏರು ಮಂತ ಮಲ್ತು ತಿನ್ಪೆದಾರ ನೆನಪುಂಡ ಇಲ್ಲಿ ಇಪ್ಪುನಾಗ ತಿಂತು ನಾವು ಉಪ್ಪು ಮುಂಚಿ ರೆಡಿ. ಯಾನಿನಿ ಮಧ್ಯಾಹ್ನ ಒಂದು ಕುಕ್ಕುದ ಚಂಡುರ್ಲಿ ಮಲ್ಪೆ ಈಗ ವಿಡಿಯೋ ಮಿಸ್ ಆಂದು ಪಂಡ ಎಂಚ ಒಂದು ರೆಡಿ ಮಲ್ತೊಂಡೆ ಮಸಾಲೆ ಅಂದಕ್ಕೆ ಏನ ಪಂಡ ಒಂಜಿ ಅರ್ಧ ಗಡಿ ಒಂಜಿ ಎಲ್ಯ ತಾರಾಯ್ದು ಅರ್ಧ ಗಡಿ ತಾರಾಯಿ ಬುಕ್ಕೊಂಜಿ 3-4 ಮುಂಚಿಗೆ ತಂದೆ ಬುಕ್ಕೊಂತ ಉಪ್ಪು ರುಚಿಗೆ ಬೊಡಿತಂತ ಉಪ್ಪು ಪಾಡ್ದು ಗ್ರೈಂಡ್ ಮಲ್ತು ದೀತೆ ಅವಿಂಕ ತೊಚ್ಚು ಪಾರಾಯಿಸಿ ಕುಕ್ಕುದ ತಂದೆ ಇತ್ತೆ ಚೋಲಿ ದೆಪ್ಪುಗ ನಮ್ಮನೆ ಚೋಲಿ ಬಚ್ಚನ ಬಕ್ಕ ಇಂಚ ಆಯ್ತ ಚೋಲಿಡು ಇಂಚ ಪಲ್ಪ್ ಇಪ್ಪುಂಡತ್ತ ಇಂಚ ದೆತ್ತ ನೋಡು ಕ್ಲೀನ್ ಮಾಡ್ತದು ದೆಕ್ಕದು ಕುಕ್ಕುನು ಎಡ್ಡೆ ಪರ್ಲೆ ನೋಡು ಕುಕ್ಕು ಲಾಯ್ಕೊಂಡು ಚೋಕೊಂಡು ಸೀಪೆಂಡು ಕಲರ್ ಬಾರಿ ಚೋಕೊಂಡು ನೆತ್ತರ ಜ್ಯೂಸ್ ಮಲ್ಪೋಡು ಮರೆ ಏಪ ಮಲ್ಪದ ಅಪ್ಪು ಪೂರ ಎಲ್ಲ ಇಂಚ ದೆಪ್ಪೆ ಬುಕ್ಕದಕ ಇಂಚ ದೆತ್ತದು ದಿವಂಡೆ నేను ಚೂರಿಂಚ ಇಂಚ ಮಲ್ಪೋಡು ನೆತ್ತ ರಸಾಲ ಅಂತ ದೆಪ್ಪೋಡು ಕಲರ್ ಎತ್ತು ಶೋಕು ಉಂಡಿತ್ತಲ್ಲ ಜ್ಯೂಸು ಬಂಡ ಜ್ಯೂಸು ನೆಕ್ಕನ ನಾ ಮಸಾಲೆ ಪಾಡ್ಗ ಪಾಡ್ದು ಮಿಕ್ಸಿ ಮಲ್ಪುಗ ಮಿಕ್ಸಿ ಹಾಕೊಂಡ ಕುಕ್ಕುದ ಚಂಡುರ್ಲಿ ರೆಡಿ ಆಂಡ್
ಇತ್ತೆ ಪೂರ ಫಂಕ್ಷನ್ಗೆ ಪೋಡು ಏನ ಪೂಜೆಗೆ ಮಂತ ಪೋಂಡ ಕುಕ್ಕುದ ಒಂಜಿ ರೆಸಿಪಿ ಅಂಡಲ್ಲಿ ಇಪ್ಪುಂಡು ಮಾತ್ರ ಬಾರಿ ಸೋಕು ಇಪ್ಪುಂಡು ಮಾತ್ರ ನೆಕ್ ನಾನೊಂಜಿ ಬೈ ನೆಕ್ಕಿತ್ತೆ ನಾನೊಂಜಿ ಬಗ್ಗೆ ಏನು ನೀರುಳ್ಳಿ ಸಣ್ಣ ಮೂರೋಡು ಸಣ್ಣ ಮೂರ್ದು ಪಾಡು ನೀರುಳ್ಳಿ ಪಾಡು ಪಾಡ್ದು ಒಂಚೂರು ಮಿಕ್ಸ್ ಮಾಡ್ತದೆ ಬುಕ್ಕ ಸಾಸಿವೆ ಉಂಡತ ಅವೇನು ಪೊತ್ಪೊಡು ಒಂಜಿ ನಾಲ್ ಒಂಚೂರು ಒಂಜಿ ಅರ್ಧ ಟೀ ಸ್ಪೂನ್ದ ಪೊತ್ತುದು ಪಾಡೋಡು ನೆಕ್ ಪಾಡ್ದು ಮಿಕ್ಸ್ ಮಲ್ಪೊಡು ಆಂಡು ಯಾನು ಇನ್ನು ಸಾಸಿವೆ ಪಾಡುಜಿ ಮಾತ್ರ ಎಂಕ್ಲೆ ಮನೇಲಿ ಮಲ್ತಿತ್ತೆ ಐಕ್ ಅಂಚನೆ ಮಲ್ತದೆ ಸಾಸಿವೆ ಪಾಡ್ದೆ ನೀರುಳ್ಳಿ ಪಾಡ್ದೆ ಯಾನು ಇಂಚನೆ ಮಲ್ಪೊಡು ಬೊಕ್ಕ ಬೇತೆ ನಮ್ಮನೆ ಮಲ್ಪೇರು ಎಂಕುಲು ಇಂಚನೆ ಮಲ್ಪೊಡು ಕುಕ್ಕುದ ಕಜಿಪ್ಪುದ ಒಂದು ವಿಡಿಯೋ ಮಲ್ತಿದ್ದಿ ಯಾನು ಇಂಚ ಮಲ್ತೆ ಅಂತ ಪನ್ಪೆ ಒಂಜಿ 10 ಕುಕ್ಕುನು ಕ್ಲೀನ್ ಮಲ್ತು ದಿಕ್ಕುದು ಐಕ್ ಗಚ್ಚಿ ಪಾಡ್ದು ಒಂತೆ ನೀರು ಪಾಡ್ದು ಬೇಯರ್ದಿಯ ಉಪ್ಪು ಪಾಡ್ದು ಬೇಯೊಂದು ಒಂತೆ ಬೇಯೊಂದು ಬಂದಾಗ ಒಂಜಿ ತುಂಡು ಬೆಲ್ಲ ಪಾಡ್ಯದ ಯಾಕಂದ್ರೆ ಪುಲಿ ಇತ್ತಿಂದ ಕುಕ್ಕು ಒಂಚೂರು ಬೆಲ್ಲ ಪಾಡಾಪುಂಡು ಇಜ್ಜಿನ ಬೋಡ್ನು ಇಜ್ಜಿ ಕುಕ್ಕುದ ಬೆಲ್ಲ ಪಾಡಿಬೇಕು ಅಂತ ಬೇಯ್ತಿ ಕುಕ್ಕ ಮುಂಚಿ ಕೊತ್ತಂಬರಿ ಸಾಸಿವೆ ಜೀರಿಗೆ ಚೂರು ಮೆಂತೆ ಬೊಕ್ಕ ಬೇರು ಸೊಪ್ಪು ಬೆಳ್ಳುಳ್ಳಿ ಇನ್ನೇನು ಪೂರ ಒಂದು ತಾರೆದೆಣ್ಣೆಡು ಪೊತ್ತುದು ಪುಲಿ ಮುಂಚಿ ಕಡೆಯೆ ಪುಲಿ ಪಾಡ್ದುಜಿ ಅವೇ ಕಡೆಯಿ ಬುಕ್ಕ ಒಂದು ನೆಕ್ ಪಾಡ್ದು ಕುಕ್ಕು ಪಾಡ್ದು ಬೇಯರ್ದಿಯೆ ಬೇಯ್ತದ ಅವು ಫುಲ್ಲು ರಸ ಒಂದು ಸಾರು ಆಜೋಡು ಆಜಿತ್ತೊಂದು ಈತು ನೆತ್ತಿತ್ತು ಎಂದತ್ತ ಆತು ಆಂಡಯ್ಯ ಉಂಡು ಆಯ್ತು ಬುಕ್ಕ ನೆಕ್ ಒಂದು ತಾರದೆಣ್ಣೆಡು ಒಗ್ಗರಣೆ ಕೊರ್ದು ನಾವು ಬೊಕ್ಕಲ ಒಂತೆ ಆಜಾರು ಬೋಡು ಸರಿ ಆಜೋಡು ಸೋಕು ಹಾಕೊಂಡು ಕುಕ್ಕುದ ಕಜಿಪ್ಪು ಸೂಪರ್ ಟೇಸ್ಟ್ ಹಾಕೊಂಡು ಅವೇ ತೆಂಕ್ ವೀಡಿಯೋ ಮಲ್ಪರ ಆಯ್ತು ಅಂಚ ಕುಕ್ಕುದ ಕಜಿಪ್ಪೆಲ್ಲ ಮಲ್ತದೆ ಅವೆಲ್ಲ ನೆಟ್ಟು ಪಾಡ್ದೆ ಆ್ಯಡ್ ಮಾಡ್ತೆ ಆ ವೀಡಿಯೋನೆಲ್ಲ ಸೂಪರ್ ಹಾಕೊಂಡು ದೋಸೆಗಂತೂ ಸೂಪರ್ ಹಾಕೊಂಡು ತಿನ್ನರೆ ದುಮ್ನ ಮಲ್ತನೈತೆ ಮನದಾನಿ ತಿನ್ನೋಡು ಅಪ್ಪ ಸೀಪೆ ಪುಳಿ ಖಾರ ಉಪ್ಪು ಪೂರ ಕರೆಕ್ಟ್ ಹೋಯ್ತು ಒಂದು ಭಾರಿ ಟೇಸ್ಟ್ ಹಾಕೊಂಡು ಏನು ಅಂಚ ಮಲ್ತದನ ಒಂದೊಂದು ಎಲ್ಲೆ ವೀಡಿಯೋ ನಿಕ್ಲಿಕ್ಕೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಾತೆಲ್ಲ ಏರ್ ಪೂರ ವೀಡಿಯೋ ತೂಯಾರ ಲೈಕ್ ಮಲ್ತದು ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪಲೆ ಪನ್ನೊಂದುಲ್ಲೆ ಮಾತ್ರೆಗ್ಲ ಎಡ್ಡವಾಡು ಲೋಕ ಸಮಸ್ತ ಸುಖಿನೋ ಭವಂತು.